ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಬಟಾಟೆದ ಚಿಪ್ಸ್ ಇಂಚ ಮನ್ಪುನ ತೂಕ ಮೂಲು ಒಂಜಿ ಬಟಾಟೆ ದೆತ್ತೊಂದೆ. ಆ ಬಟಾಟೆನ ಚೋಪ್ ಮತ್ತು ಚೋಲಿ ದೆಪ್ಪುಡೈತ. ಚೋಲಿ ದೆತ್ತದ ಆಯ್ಬೊಕ್ಕ ಅವೇನು ನಮ್ಮ ನೀರುಡೊರ ಪಾಡ್ದು ದೆಕ್ಕೊಡು. ಯಾನು ಸಾಧಾರಣ ಒಂಜಿ 2 ಕಿಲೋ ಬಟಾಟೆ ದೆತ್ತೊಂದೆ. ಇಂಚ ನಮ್ಮ ದೊಂಬು ಉಪ್ಪುನಾಗ ಸ್ಲೈಸ್ ಮಂತದ್ದು ಚಿಪ್ಸ್ ಮಂತ್ ದೀಂಡ ನಮ್ಮ ಏಪ ಬೋಡಂಡಲ್ಲ ಅವೇನು ಫ್ರೈ ಮಂತ್ ತಿನ್ನೊಲಿ. ಮೂಲು ಒಂಜಿ ಬಾಜಿನ ಒಂತೆ ನೀರು ಪಾಡ್ದೆ ಇಟ್ಟು ಸ್ಲೈಸ್ ಅರ್ದಿ ಒಂದೆ ಇತ್ತೆನಿಟ್ಗೆ ಬಟಾಟೆನ ಯಾನು ಸ್ಲೈಸ್ ಮಂತೊಂದುಲ್ಲೆ. ನಿಕ್ಲಿಗೆ ಅವು ಏತು ತೆಲುಪು ಏತು ದಪ್ಪ ಬೋಡೊಂದು ತೂದು ನಿಕ್ಲು ಸ್ಲೈಸರ್ನ ಆಯ್ತ ಏನು ಸರಿ ಮಂತ ನೋಡು. ಇತ್ತೆ ಬಟಾಟೆನ ಸ್ಲೈಸರ್ ಡ್ಯಾನ್ ಸ್ಲೈಸ್ ಮಂತ್ ಪಾಡೊಂದುಲ್ಲೆ. ಏರಂಡೆಲ್ಲ ನಿಕ್ಲು ಗೀತೆ ಕಿಚನ್ ಚಾನಲ್ ಪೊಸತ್ತು ತೂಯೇರನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಂಡ್ಲೆ ಬೆಲ್ ಐಕನ್ ಆಲ್ ಸೆಟ್ ಮಲ್ತಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು. ಯಾನ್ ಮಲ್ತಿನ ವಿಡಿಯೋ ಒಂಜಿ ಇಷ್ಟ ಅನ್ನಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ದಂಡು ಸಬ್ಸ್ಕ್ರೈಬ್ ಮಂತೊಂಡ್ಲೆ ನಿಕ್ಲು ತೂವೊಂದುಲ್ಲರಿ ಯಾನು ಬಟಾಟೆನ ಸ್ಲೈಸರ್ಡ್ ಇಂಚ ಸ್ಲೈಸ್ ಮಂತೊಂದುಲ್ಲೆ ಅಂದು. ಮಸ್ತ್ ತೆಲುಪುಲಾಯರ ಅಲ್ಲಿ ಮಸ್ತ್ ದಪ್ಪಲಾಯರ ಬಲ್ಲಿ. ಇತ್ತೆ ಮೂಲು ಒಂಜಿ 2 ಕಿಲೋ ಬಟಾಟೆನ ಯಾನು ಈ ನಮ್ಮನೆ ಸ್ಲೈಸ್ ಮಂತದ್ದು ಒಂಜಿ ಬಾಜೆನುಡು ದೀತೆ. ದುವೇನ ಒಂಜಿ 2 ಸರ್ತಿ ನಮ್ಮ ನೀರುಡು ದೆಕ್ಕೊಡು ದಾಯಪಂಡ ಬಟಾಟೆ ಇತ್ತಿನ ಐತ ಬೊಲ್ದು ಪೂರ ಪೋಡು. ದುವೇನು ಪೂರ ನಮ್ಮ ರಾತ್ರಿಡೆ ರೆಡಿ ಮಂತಡ ಕಾಂಡೆಂದುವೇನು ಒರ ಬೆಚ್ಚ ನೀರುಡು ಪಾಡ್ದು ದೊಂಬುಡು ಬೇಗನೆ ಪಾಡೊಲಿ. ಐಕಂದುವೇನು ರಾತ್ರಿಡೆ ಯಾನು ರೆಡಿ ಮಂತ್ ದಿವೊಂದುಲ್ಲೆ. ದುವೇನು ಇತ್ತೆ ಬೇತೆ ಒಂಜಿ ನೀರುಡು ಪಾಡ್ದು ದೆಕ್ಕೊಂದುಲ್ಲೆ. ನಿಕುಲ್ಲ ಈ ಮೆಥಡ್ ಒಂದು ಸರ್ತಿ ಬಟಾಟೆ ಚಿಪ್ಸ್ ಮಂತ್ ತೂಲೆ ಎಂಚ ಬತ್ತನಂದು ನಂಗೆ ಕಮೆಂಟ್ ಸೆಕ್ಷನ್ಡ್ ತೆರಿಪಾಲೆ. ಜೋಕ್ಲಿಗೆ ರಜೆ ತಪ್ಪಗಲ್ಲ ನಮ್ಮ ಇಂಚ ರೆಡಿ ಮಂತಿಂಡ ಅಪ್ಪಗಪ್ಪಗನೆ ಎಣ್ಣೆಡು ಫ್ರೈ ಮಂತಲ ಕೊರುಲಿ. ಇದು ರಾತ್ರಿಡು ಮಾತ್ರ ನೀರುಡೆ ಪಾಡ್ದಿ ಓಡಿಜಿನ ನಮ್ಮ ಬಟಾಟೆ ಕಪ್ಪ ಆಪುಣ ಈಗೋಸ್ಕರ ನೀರು ಪಾಡ್ದಿ ಒಂದುಲ್ಲೆ. ಇತ್ತೆ ಮೂಲು ಒಂಜಿ ಬಾಜನ ದಿವೊಂದೆ ಅಂಡನೆ ಕುಕ್ಕರ್ ನೆರ್ದು ಮಲ್ಲ ಬಾಜನ ಇಜ್ಜಿ ನಿಕ್ಲ ಮಲ್ಲ ಬಾಜನ ಇತ್ತಂಡ ಐದ್ಲ ಮಲ್ಲ ಬಾಜನ ದಿವೊನೊಲಿ ಐಟು ಮುಕ್ಕಾಲು ಬಸಿ ನೀರು ಪಾಡ್ದು ಒರಾನೆ ಬೋಡಂಡಲ ಬಟಾಟೆದ ಸ್ಲೈಸ್ನು ನಿಕ್ಲು ಬೇಯ್ಪಾವನೊಲಿ. ನಮ್ಮಂಡ ಆತ್ ಮಲ್ಲ ಬಾಜನ ಇಜ್ಜಿಂದು ಒಂದು ಕುಕ್ಕರ್ ದಿವೊಂದ ನೆಟ್ಟೊಂಜಿ 2 ಸರ್ತಿ ಆ ಬಟಾಟೆದ ಸ್ಲೈಸ್ನು ಪಾಡ್ದು ಬೇಯ್ಪಾವೆ. ನೆಕ್ಕೊಂತ ಉಪ್ಪು ಪಾಡ್ದೆ ಮಸ್ತ್ ಉಪ್ಪು ಪಾಡುಚ್ಚಿ ತೂದು ಪಾಡ್ಲೆ ಬೊಕ್ಕ ನೀರು ಮಾತ್ರ ಎಡ್ಡೆ ಮಗುರೋಡು. ನೀರು ಎಡ್ಡೆ ಮಗರ್ದಾಯ್ ಬೊಕ್ಕ ಒಂಜಿ 5-8 ನಿಮಿಷ ನಮ್ಮ ಬೆಚ್ಚ ನೀರುಡು ಅವೇನು ಬೇಯ್ಪಾವಡು. ಇಂಚ ನಮ್ಮ ಬೆಚ್ಚ ನೀರುಡು ಬೇಯ್ಪದ ಚಿಪ್ಸ್ ಮಂತಂಡ ಅವು ಎಣ್ಣೆ ಜಾಸ್ತಿ ಒಯ್ತುನುಜಿ ಬೊಕ್ಕ ತಿನಿಯರ್ಲ ಶೋಕ್ ಆಪುಂಡು. ಇತ್ತೆ ನಿಧಾನೋಡು ಒಂದೇನು ಹೊರ ಮಗು ಪೋಡು ಅಡಿ ಇತ್ತಿನ ಮಿತ್ತಿತ್ತಿನ ಅಡಿಟ್ಟು ಅಂಚ ಪೋಡು ಸ್ಲೈಸ್ ಐಕ್ಕೋಸ್ಕರ. ಮಸ್ತ್ ಬೇಯ್ಯರ್ಲ ಬಲ್ಲಿ ಬೊಕ್ಕ ಮಸ್ತ್ ಒಂದು ಬೇಯ್ಯಂದಿಪ್ಪರ್ಲ ಬಲ್ಲಿ ಒಂಜಿ ಮೀಡಿಯಮ್ ಸೈಜ್ಡ್ ಬೇಯ್ತುಂಡೆ ಅವು. ಏತು ಕ್ರಿಸ್ಪಿ ಆದು ಉಪ್ಪುಂತುಲೆ ನಿಕ್ಲ ಒಂದ್ಸತಿ ಮನ್ಪುಲೆ ಟ್ರೈ ಮನ್ಪುಲೆ. ಒಂಚೂರು ಚಮಚೂರು ತೂಕ ಅಂಡ್ ಒಂಚೂರು ಬೇಯ್ಯರೆ ಉಂಡು ನನ್ನ ಚೂರು ಬೇಯೋಡು. ಬೊಕ್ಕ ಐತೆ ಒಂಚೂರು ಕಲ್ಲರ್ಲ ಚೇಂಜ್ ಆಪುಂಡು ಅಪ್ಪ ಗೊತ್ತಾಪುಂಡು. ನೀರು ಮಾತ್ರ ಒಂಜೇ ಲೆಕ್ಕ ಕೊದ್ಯೋಡು ಗ್ಯಾಸನ್ನು ಮಾತ್ರ ಮೆಲ್ಲ ದಿವೊಚ್ಚಿ ಇತ್ತೈತೆ ಕಲ್ಲರ್ ಚೇಂಜ್ ಆಂಡಿ ಯಾವು. ಇತ್ತೆ ನಮ್ಮ ಸ್ಟೀಲ್ ಸ್ಟೇನರ್ಗೆ ಪಾಡೊಂದುಲ್ಲ ಐತೆ ನೀರ್ದ ಪಸೆ ಪೂರ ಪೋಡು. ಇತ್ತೆ ನೀರ್ದ ಪಸೆ ಪೂರ ಪೋಯ್ ಬೊಕ್ಕ ಯಾನು ದೊಂಬುಡು ಒಂಜಿ ಕುಂಟು ಪಾಡ್ದೆ ಕಾಟನ್ ಐತ ಮಿತ್ತಿಂಚ ಸ್ಲೈಸ್ ಅದು ಪಾಡೋಡು ಬೇಗ ನುಂಗುಂಡವು ಮಸ್ತ್ ಪೊರ್ತು ದೆತೊನುಜಿ. ನಮ್ಮ ಅವು ತೆಲುಪು ಮಂತದ್ದು ಸ್ಲೈಸ್ ಮಂತದ್ದು ಬೊಕ್ಕ ಬೇಯ್ಪಾದತ್ತ ಅಂಚೆ ಬೇಗ ನುಂಗುಂಡವು. 2 ಜನ ಇತ್ತಂಡ ಬೇಗ ಬೇಗ ಪಾಡೊಲಿ. ನಮ್ಮ ಒರ್ತಿ ಮಲ್ತೊಂದುಲ್ಲ ಅಂಚ ನಿಧಾನೋಡು ಪಾಡೊಂದುಲ್ಲೇನು. ಇತ್ತೆ ಪೂರ ಪಾಡ್ದಾಂಡು ದೊಂಬುಗು. ಇದು ಒಂಜಿ ದಿನದ ದೊಂಬುಗು ಬಟಾಟೆದ ಸ್ಲೈಸ್ ಇಂಚ ಆತಂಡು. ನಿಕ್ಲೊಂಜಿ 3-4 ದೊಂಬು ಪಾಡಾಡು ವರ್ಷನ್ ಗಟ್ಲೆ ಒಂಜಿ ದಿವೊನೊಲಿ ದಾಲ ಆಲಾಪುಜಿ
ಒಣಸದ ಸೈಡ್ ಡಿಶ್ ಅದು ಅಥವಾ ಚಾತಪ್ಪಗ ದಾಲ ಇಜ್ಜಿಂದಾಂಡ ಇದು ಎಣ್ಣೆಡು ಫ್ರೈ ಮಂತ್ ನಮ್ಮ ತಿನ್ನೊಲಿ. ಇಂದು 15 ದಿನದ ದುಂಬು ಎಂಚ ಬಟಾಟೆ ಎಂಚ ನುಂಗುದುಂಡು ತೂಲೆ ನಿಕ್ಲೆ ವೀಡಿಯೋಡು ತೋಜೊಂದುಲ್ಲೇನು ಶೋಕು ನುಂಗುದುಂಡು. ಇತ್ತೆ ಮೂಲು ಏನು ಎಣ್ಣೆ ಬೆಚ್ಚ ಎರೆದೀತೆ ಇಟ್ಟು 4 ನಿಕ್ಲಿಗೆ ಫ್ರೈ ಮಂತ್ ತೋಜವೆ. ಫ್ರೈ ಮಂತ್ ಆಯ್ಬಾಕ ನಿಕ್ಲು ಒಂಚೂರು ಉಪ್ಪು ಮುಂಚಿತ ಪೊಡಿ ಪಾಡೋನು ನಮ್ಮದೆಲ್ಲ ಪಾಡ್ದಿಜ ಎಣ್ಣೆಡು ಪಾಡಿ ಕೂಡಲೇ ಹೊರಲ್ಲುಂಡು. ಅವೇನೊಂಜಿ ಬೆಚ್ಚ ನೀರು ಪಾಡಿನ ಅಂದಾಜು ಮಂತಂಡ ಏರು ಬೋಡಂಡಲ್ಲ ಬಟಾಟೆದ ಚಿಪ್ಸ್ ಮಲ್ಪೊಲಿ. ತುಯ್ಯರತೆ ಇಂಚೆ ವಿಜಿಯಾದ ಯಾನು ಬಟಾಟೆದ ಚಿಪ್ಸ್ ಮಲ್ತೆ ಅಂದು. ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ಕು ನಿಕ್ಲಿಗೆ ಮಸ್ತ್ ಧನ್ಯವಾದಲು.